ಸನ್ಮಾನಕ್ಕೆ ಅಧ್ಯಕ್ಷರು ಕರ್ಕೊಂಡು ಬರಬೇಕು. ಅರವಿಂದ್ ಬೋಳಾರ್ ಜಿಲ್ಲೆಯ ಖ್ಯಾತ ರಂಗ ಕಲಾವಿದರಲ್ಲಿ ಹಿರಿಯರಾದ ಇವರು ಮಂಗಳೂರಿನ ಬೋಳಾರದಲ್ಲಿ 4/1/1966 ಇಸವಿಯಲ್ಲಿ ಜನಿಸಿರುತ್ತಾರೆ. ದಂಪತಿಗಳಾದ ಶ್ರೀಮತಿ ಸುಂದರಿ ಮತ್ತು ಕೃಷ್ಣಪ್ಪ ಬೆಳ್ಚಾಡ್ರವರ ಮಗನಾಗಿ ಜನಿಸಿದ ಇವರು ಪ್ರಸ್ತುತವಾಗಿ ತನ್ನ ಧರ್ಮಪತ್ನಿ ಶ್ರೀಮತಿ ಸಾವಿತ್ರಿ ಹಾಗೂ ಮಕ್ಕಳಾದ ಕುಮಾರಿ ಸುಪ್ರೀತಾ ಹಾಗೂ ಕುಮಾರಿ ಅಕ್ಷಿತಾರೊಂದಿಗೆ ಬಜಾಲ್ನಲ್ಲಿ ವಾಸವಾಗಿರುತ್ತಾರೆ. ರಂಗಭೂಮಿ ಕಲಾವಿದನಾಗಿ ತಮ್ಮ ವೃತ್ತಿ ಬದುಕನ್ನು ಆರಂಭಿಸಿದ ಇವರು ಪ್ರಪ್ರಥಮ ಬಾರಿಗೆ RK ಉಳ್ಳಾಳ್ ನಿರ್ದೇಶನದ ಬ್ರಹ್ಮನ ಬರವು ಎಂಬ ನಾಟಕದ ಮುಖಾಂತರ ತುಳು ರಂಗಭೂಮಿಗೆ ಇವರ ಪಾದಾರ್ಪಣೆಯಾಯಿತು. ನಂತರ ಗಡಿನಾಡ ಕಲಾವಿದರು ಕಾಸರಗೋಡು ಇವರ ಸುಕುಮಾರ್ ಕಣ್ಣನ್ ನಿರ್ದೇಶನದ ಜಗನ್ ಪಾವರ್ ಬೇಕಲ್ ರವರ ಏರ್ತೂಯಿನಿ ಎಂಬ ನಾಟಕದಲ್ಲಿ ಮಹತ್ವದ ಪಾತ್ರವನ್ನು ಅಚ್ಚುಕಟ್ಟಾಗಿ ನಿರ್ವಹಿಸಿದವರು. 1994ರ ಅವಧಿಯಲ್ಲಿ ದೇವದಾಸ್ ಕಾಪಿಕಾಡ್ ತಂಡಕ್ಕೆ ಸೇರ್ಪಡೆಗೊಂಡು ಮಾಮು ಪಂಡನಂಬಯರು ಪುದರ್ದೀತಿಜಿ ಪಾರ್ವತಿ ಬಲಿಚಾಪರ್ಕ ಅಕ್ಕ ಬಲಿತೆಲಿಪುಗ ದೇವೇರು ದೀಲಕ ಆಪುಂಡು ಅಪ್ಪು ಮುಂತಾದ ಹಲವು ನಾಟಕಗಳಲ್ಲಿ ಅಭಿನಯಿಸಿ ಜನಮೆಚ್ಚುಗೆಯನ್ನು ಗಳಿಸಿರುತ್ತಾರೆ. ಮುಂದಿನ ವರ್ಷದಲ್ಲಿ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಇವರ ಕೋಡೆ ಇನಿ ಎಲ್ಲೆ ಸೀತಾ ಟೀಚರ್ ಡಾಕ್ಟ್ರಾ ಭಟ್ರಾ ಎಂಬ ನಾಟಕಗಳಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಿರುತ್ತಾರೆ. ಇತ್ತೀಚೆಗೆ ಪ್ರಸಿದ್ಧಿಯಲ್ಲಿರುವ ಕಿಶೋರ್ ಡಿ ಶೆಟ್ಟಿಯವರ ಲಕುಮಿ ತಂಡದೊಂದಿಗೆ ಕೈಜೋಡಿಸಿ ಒಯ್ಕಲ ಯೋಗ ಬೋರ್ಡು ದಾಲಾ ಮಲ್ಪೆರೆ ಆಪುಜಿ ಮತ್ತು ನಂಕ್ ಮಾತೆರ್ಲಾ ಬೋರ್ಡು ಮುಂತಾದ ನಾಟಕಗಳಲ್ಲಿ ತಮ್ಮ ಹಾಸ್ಯಮಯ ಅಭಿನಯದ ಚಾಪು ಮೂಡಿಸಿರುತ್ತಾರೆ. ತುಳು ನಾಟಕ ರಂಗದ ಜೊತೆಯಲ್ಲಿ ಸಿನಿಮಾ ರಂಗವನ್ನು ಪ್ರವೇಶಿಸಿದ ಇವರು ಒರಿಯರ್ ದೊರಿ ಅಸಲು ತೆಲಿಕಿದ ಬೊಳ್ಳಿ ರಿಕ್ಷಾ ಡ್ರೈವರ್ ಚಾಲಿ ಪೋಲಿಲು ಚಂಡಿಕೋರಿ ಎಕ್ಕಸಕ ಪಿಲಿಬೈಲು ಯಮುನಕ್ಕ ಬರ್ಸ ಸೋಂಪ ಬಂಗಾರದ ಕುರಲು ಕಂಚಿಲ್ದ ಬಾಲೆ ಪನೋಡಾ ಬೊರ್ಚ ಅಮ್ಮೀರ್ ಪೊಲೀಸ್ ಮೈ ನೇಮ್ ಇಸ್ ಅಣ್ಣಪ್ಪ ಇತ್ಯಾದಿ ಚಿತ್ರಗಳಲ್ಲಿ ತಮ್ಮ ಅಭಿನಯವನ್ನು ಮೆರೆದಿದ್ದಾರೆ. ಜೊತೆಯಲ್ಲಿ ಕನ್ನಡದ ಚಿತ್ರಗಳಾದ ಒಂದೇ ಒಂದು ಸಾರಿ ಚೆಲ್ಲಾಪಿಲ್ಲಿ ಎಂಬ ಚಿತ್ರಗಳಲ್ಲಿ ಪ್ರಮುಖ ಪಾತ್ರಗಳಲ್ಲಿ ಮಿಂಚಿರುತ್ತಾರೆ. ಸನ್ಮಾನ್ಯರು ಕಿರಿಯ ಪರದೆಯಲ್ಲೂ ಧಾರಾವಾಹಿ ಹಾಗೂ ಕಿರುಚಿತ್ರದಲ್ಲಿ ನಟಿಸುವ ಮೂಲಕ ಪ್ರತಿ ಮನೆಗಳಲ್ಲಿ ತಮ್ಮ ಛಾಪನ್ನು ಮೂಡಿಸಿರುತ್ತಾರೆ. ತಮ್ಮ ವೃತ್ತಿರಂಗದ ಸಾಧನೆಗೆ ಇವರಿಗೆ ಹಲವಾರು ಬಿರುದುಗಳು ಪ್ರಶಸ್ತಿಗಳು ಒಳಿತು ಬಂದಿದೆ. ಅವುಗಳಲ್ಲಿ ಮುಖ್ಯವಾದವು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಜೊತೆಯಲ್ಲಿ ಸಾಧನೆಯ ಸರದಾರ, ಹಾಸ್ಯ ರತ್ನ, ತುಳುವ ಮಾಣಿಕ್ಯ ಎಂಬ ಬಿರುದುಗಳನ್ನು ತಮ್ಮ ಮುಡಿಗೇರಿಸಿಕೊಂಡಿದ್ದಾರೆ. ತುಳು ಹಾಗೂ ಕನ್ನಡ ಚಿತ್ರರಂಗದ ಸಾಧನೆ ಮತ್ತು ನಾಟಕ ರಂಗಭೂಮಿಯ ಅಮೋಘ ಅಭಿನಯಕ್ಕಾಗಿ ನಾಯಕ್ಸ್ ಪ್ರೊಡಕ್ಷನ್ ಅವರು 2010ರ ಇಸವಿಯಲ್ಲಿ ಇವರಿಗೆ ಸಾಧನೆಯ ಸರದಾರ ಎಂಬ ಬಿರುದು ನೀಡಿ ಹಾಗೂ ಪ್ರಶಸ್ತಿ ನೀಡಿ ಗೌರವಿಸಿತ್ತು. ತುಳು ಹಾಗೂ ಕನ್ನಡ ಚಿತ್ರರಂಗದಲ್ಲಿ ಕಿರು ಚಿತ್ರದ ಜೊತೆಗೆ ಧಾರಾವಾಹಿಗಳಲ್ಲಿ ಮೇಲಾಗಿ ಯಕ್ಷ ಪ್ರಪಂಚದಲ್ಲಿ ಹಾಸ್ಯದ ಹೊನಲನ್ನು ಹರಿಸಿ ಕಲಾ ಮಾತೆಯ ಸೇವೆಯನ್ನು ಮಾಡಿರುತ್ತಾರೆ. ಧನ್ಯವಾದಗಳು. ಸುರುಕಾದೆ ಅಪ್ಪ ಶಾರದಾ ಮಾತಿನ ಪಾದುಗಡ್ಡ ಬುರುಂದು ಅಂಜನೆ ಎನ್ನ ಜನ್ಮು ಕಾಂಡ್ರಾಯಣಿಂಚಿನ ಪೇದಿ ಅಪ್ಪೆಮ್ಮನು ಮನಸಾರಿ ಸ್ಮರಿಸೊಂದು ವೇದಿಕೆ ಮಲಮಲ್ಲ ಗಣ್ಯರುಳ್ಳೇರಿ ಮುಕುಲ್ನ ನಡುಟುಕೊಳ್ಳೋದು ಹಿಂಗೆ ಸನ್ಮಾನದ ತೊನ್ನನೆ ಮಲ್ಲ ಯೋಗ ಆಂಡ ಅಲ್ಪ ಪಾತೆರಡುಂದಾಂಡ ನಲಿನ ಏರ್ನ ಎದುರಾಂಡನ ಪಾತೆರದಿ ಗೆಂದೊಲಿ ನಳಿನ್ ಕುಮಾರ್ ಕಟೀಲ್ ಎದುರು ಪಾತೆರದಿ ಗೆಂದರ ಸಾಧ್ಯ ಜಪ್ಪ ఎందుకంటే అన్న పాత్ర మాత ఆత పర్ಥ అదుండు ప్రతి ಒಂಜಿ ಪಾತ್ರಗೂ ಅರ್ಥ ಉಂಡು ಅಂಚಿನ ಅರ್ನ ಎದುರು ಯಾನ ಪಾತ್ರೆಡು ನೆನನ್ನು ಬಿಡ್ತೇರಿ ಇಂಚಾದಕೇಂದ ಗಿಡಿತ ಬರಿಯೇ ಒಂಜಿ ಗಿಳಿ ಪೋಯ್ಲಕ ತೋಚುಂಡು ಅಂಚಾತನ್ ಅಂಡ ಇನ್ನು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಎಂಡ ಪಾತ್ರೆಯನ್ನು ಬಂತೇರಿ ಇಂಜಿನ ಪಾತ್ರೆನೂ ಗೊತ್ತು ಪಾತ್ರೆ ಪಾತ್ರೆಗೆ ಬಕದಾದ ಸೈಪುಣ talk the dialogue, I may walk the dialogue, I may sleep the dialogue, you be the dialogue I say. ಎನ್ನ ಅಂಡ್ ಪಾತಿರ್ತಿ ಪೋಡಿ ಭಾರಿ ಪುರ್ಲುದ ಕಾರ್ಯಕ್ರಮ ABC
ನೆತ್ತ 15ನೇ ವರ್ಷದ ಕಾರ್ಯಕ್ರಮ ಕೆಲವು ತಿಗಡು 5 ವರ್ಷ ಪಂಚಮಂ ಕಾರ್ಯಸಿದ್ಧಿಯಿಂದ ಬಂದ್ಪೇರು ಒಂದು ಅಂಚಿನ 5 ಬೋದು 15 ಆಂಡು ಈ 15ನೇದ ಕಾರ್ಯಕ್ರಮ ತುವನಗನೆ ನೆತ್ತ ಸದಸ್ಯರೇ ಯಾನ್ ಎನ್ನುನಿ ನೆತ್ತ ಬೆರಿಯೆ ಏತ ದಿನೋಡ್ದಿಂಚು ಬೆಂದು ದೊಪ್ಪೇರು ಅಕ್ಳಿಗೆ ಯಾನು ಸುರುಕಾದ ತರೆ ತಗ್ಗಾವೆ దానికేండ వా సంస్థల బెన్పుడు బూరుడు లక్కుడు ఉంది దానికేండ ಕೆಲವು ತಿಕ್ಕಡು ಸಂಸ್ಥೆ ಬುಳೆಯರ ಆನಗ ಐತ ಉಲೈಡು ಹೊಂದಾಣಿಕೆ ಒಪ್ಪುಜಿ ಮುಕ್ಕುಲು ಎಂಕ್ಲೆ ಇಲ್ಲದ ಮುರಳಿ ಬತ್ತದು ಈರೊಂದು ಕಾರ್ಯಕ್ರಮ ಬರಡು ಒಂದು ಬಣ್ಣದು ರೋಹಿತ್ ಲೆಪ್ಪರ ಬಣ್ಣಗ ಅರ್ನ ಒಟ್ಟುಗು ಸೇರ್ದಿನ ಸದಸ್ಯರನ್ನು ತೂದಿ ಆ ನೆನ್ನೆ ಮುಕ್ಕಳು ಹೂವು ಕಲೆಕ್ಷನ್ ಬೈದು ನೋಡು ಹತ್ತು ಹೆಚ್ಚಿನ ಅಂಶ ಏರಡನ ಅರವಿಂದ್ ಬೋಳರ್ನ ದೆಪ್ಪು ಅನ್ ಸುಪಾರಿ ದೆತ್ತೊಂಬೈದು ನೋಡು ಪಂಡ ಅಕಲ್ನ ಜೀವ ಅಂಚ ಉಂಡು ಅಂಚ ಅಕಲು ಉಲಾಯಿ ಬತ್ತದ ಕುಲ್ಲಿ ಪಕ್ಕ ಗೊತ್ತಾಂಡು ಏನನ್ನು ಏತ್ತು ಮೋಕ್ಯ ಮಲ್ಪುವೇರು ಎಂದು ಮುಕ್ಕಲು ಏನಲೆಕ್ಕಂದ್ರೆ ಒಳ್ಳೆ ಎಲ್ಲೇ ಕಲಾವಿದನ ವೇದಿಕೆಯಲ್ಲಿ ಎತ್ತು ಸನ್ಮಾನ ಮಲ್ಪುನಿಂದ ಬಂಡ ಎಂಕ ಅಪ್ಪೆನ ಮಿರಪೇರು ಪರ್ನಾಥ ಖುಷಿ ಆಪುಂಡು ದಯಂದು ಬಂಡ ಮನುಷ್ಯ ಆದ ಪುಟ್ಟಿ ಪಕ್ಕ ಆ ಹೂವಾಂಡ ಸಾಧನೆ ಮಲ್ಪೊಡಿಗೆ ಎಂಕ್ಲೆಗೆ ಸಾಧನೆ ಮಲ್ಪೆರೆ ಪಿರವಡ್ದು ಪ್ರೋತ್ಸಾಹ ಏರ್ನಲ ಇಜ್ಜಾಂಡ್ ಆಂಡ ಒಂಜಿ ಛಲ ಇತ್ತಂಡು ಎಂಚಾಂಡ ಮಲ್ತದ ಮಿತ್ತು ಬರೋಡು ನರಮಾಣ್ಯಗ ಹಾಳು ಪುದರಕ್ಕೆ ಏನರ ಬಲ್ಲಿ ಎಡ್ಡೆ ಪುದರಕ್ಕೆ ಏನೋಡು ಅಂಚ ಎಂಕ್ ರಂಗಭೂಮಿ ಎಂಕ್ ಮೋನೆ ಬಣ್ಣ ಪಾಡ್ದು ಜನಕ್ಕುಲೇನು ತೆಲಿಪಾವನಂಚಿನ ಕಾಯಕೊನು ಎಂಡ ಕೊರಿಯರು ಅವಿಡ್ದಾದ ಯಾನ ಜನಕ್ಕುಲೇನು ತೆಲಿಪಾದು ಅಕಲ ಮನಸ್ಸದ ಮುಟ್ಟ ಪೋಯೆ ಆಂಡ ಯಾನು ಕುಡೊಂಜಿ ಜನ್ಮ ಎಂಕ್ ಉಂಡು ಉಂದಾಂಡ ದೇವೇಡ ನಟ್ಟುವೆ ಎಂಕ್ ಕಲಾವಿದೆ ಆದ ಅವಳ ಹಾಸ್ಯ ಕಲಾವಿದೆ ಆದೇ ಪುಟ್ಟೋಡು ಒಂದು ಏತ್ತು ಭಂಗನೆ ಒಪ್ಪಾಡಿ ಹಾಸ್ಯ ಕಲಾವಿದಾಗ ಉಪ್ಪುನಂಚಿನ ಆ ದೇವರ ಆಶೀರ್ವಾದ ಬೇತೆ ಏರೆಗ್ಲ ಇಜ್ಜಿನ ತೋಜೋಡು ಅವು ಒಯ್ಟೆ ಪೋಂಡಲ ఆయన ಮೋಸಂಡು ತೋದು ತೆಲಿಪುನು ಒಂದಂ ಅವು ನಮಕ್ಕೆ ಅವರ ಆಶ್ಚರ್ಯ ಆಪು ಎನ್ನ ಮೋನಿಡುವಿನಿ ಕರಿ ಉಂಡವರ್ರೆ ಸಾವು ಮೊಕ್ಕ ಇಲ್ಲಡೆ ಪೋತು ಕರಿ ಜನ್ಮಕದ ತಿಳ್ತೀನಿ ಮೊಕ್ಕ ತುಣಗಾಪುಡು ಆ ಸಮ ಎನ್ನ ಮುಸುಂಡು ಅಂತೆ ವ್ಯಂಗ್ಯ ಚಿತ್ರದ ಲೆಕ್ಕ ಉಂಡ ಅಂಚಾದ ಅವು ಎಂಕ್ ಏರು ತೆಲಿಪಾಡು ಇತ್ತ ಕೆಲವು ತಿಕ್ಕಡು ಎಂಕ್ಲು ಪೋಯಿನಲ್ಪ ಮಾತೇರ್ಲ ಒಂಜಿ ಖುಷಿ ಇಟ್ಟು ದೇನಿಗೆಂಡ ರಾಜಕೀಯೋಡು ಪಾತೇರು ನಕ್ಲು ಉಳ್ಳೇರು ಅಕ್ಕಲ್ನ ಪಾತೇರು ಒಂಜಿ ಬೇತಿನ ಅರ್ಥ ಉಂಡು ಅಕ್ಕಲ್ನ ಪಾತೇರು ಎಂಕ್ಲಿಗೆ ಅನ್ವಯ ಮಲ್ಪರೆ ಆಪುಜಿದೆ ಯಾಕೆಂದ ಅಕ್ಕಲಿಗೆ ನಮ್ಮ ಜವಾಬ್ದಾರಿ ಅಕ್ಕಲ್ಡ ಉಂಡು ಅಂಚಾದ ಅಕ್ಕಲ್ನ ಪಾತೇರಿಗೆ ಅರ್ಥ ಉಂಡು ಎಂಕ್ಲೆಂಚಿನ ಅನ್ನಕೇಂಡ ಎಂಕ್ಲೆಂಕ್ಲೆ ತೆಲಿಪಾಯರ ಮಾತ್ರ ಮನುಷ್ಯಗೆ ರಡ್ಡು ರೀತಿಯಲ್ಲಿ ಮಾತ್ರ ಸಮಾಧಾನ ಮಲ್ಪರೆ ಸಾಧ್ಯತೆ ಉಂಡಿಗೆ ಎಂಜಿನ ಅನ್ನಕೇಂಡ ಒಂಜಿ ಬಂಜಿಗೆ ನುಪ್ಪು ಕೊರುಪುನೇಟಿ ಬೊಕ್ಕೊಂಜಿ ತೆಲಿಕೇಡಿ ಒಂಜಿ ಮನುಷ್ಯನು ತೆಲಿಪಾಯರ ಬೇತ ಒಯ್ದಲ ಸಾಧ್ಯಚಿ ಮನಸ್ಸು ಸಮಾಧಾನ ಮಲ್ಪರೆ ಸಾಧ್ಯಚಿ ಆಂಡ ಎಂಜ ಅನ್ನಕೇಂಡ ಒಂಜಿ ಮನುಷ್ಯಗೆ ಇರು ದಾದಾಂಡ ಕೊರ್ಲೆ ಒಂಜಿ ವಸ್ತು ಕೊರ್ಲ ಎಂದು ಬಜಿ ಎಲ್ಲಿ ಆಂಡಿ ಅತಿ ಒಂಜಿ ಸನ್ಮಾನ ಪತ್ರ ಇಂದು ಎಲ್ಲಿ ಆಂಡ ಅಲ್ತ ಮಲ್ಲ ಕೊಡ್ತೀರಿ ಇಂದು ಎಲ್ಲಿ ಆಂಡು ಅವು ಆಂಡು ಕುಡೋರಿಗೆ ಒಂಜಿ ಬಂಗಾರ ಮೀನು ಕೊರಂಡ ಒಂಜಿ ಉಂಗಿಲ ಕೊರಂಡ ಉಂಗಿಲದಾಯಿ ಅವು ಬಿರೇಲು ಮಾತ್ರ ಬಾಡು ಒಂಜಿ ಚೈನ್ ಬಾರ್ದು ನಕ್ಕೆ ಕೆಲವು ಇಡೀ ತೋಜುದು ಅಂಚ ಕುಡೊಂಜಿ ಎಂಕಿನ ಅಲ್ಲಿಗೆಂಡ ಒಂಜಿ ಎಲ್ಲಿ ಜಾಗ ಕೊರಂಡ ಒಂಜಿ 5 ಸನ್ ಜಾಗ ಕೊರಂಡ 7 ಸನ್ಸ್ ಇತ್ತದ ನೆಂಕ್ಲೆಗೆ ಒಂಜಿ ಕಾರ್ ಪಂತ ಪಾರ್ಕಿಂಗ್ ಮಲ್ಪರ ಜಾಗ ಆಯ್ತು ಇಂದು ಯಾಯ್ ಚೈನ್ ಆಂಡ ಮನುಷ್ಯಗ ಬಂಜಾರ ನುಪ್ಪು ಬಾಂಡ ಯಾವ ಯಾವ ಬಂಡ ಯಾವ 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 ಉಳ್ಳೆ ರೆಡ್ ಉಣ್ಲೆ ನೇ ಕ್ಯಾಮ್ರಾಮನ್ ರೆಡ್ ಉಣ್ಲೆ ಉಳ್ಳೆ ಬಲೆ ಉಳ್ಳೆ ಯಾವ ಒಂದು ಬಲ್ಪೇರು ಕುಡಂಜಿಂಚಿನ ಅಂದಕೇಂಡ ಮನುಷ್ಯನ ತೆಲಿಪಾವನ ಬತ್ತೆ ಎಂದಾಂಡ ಹಾಸ್ಯದ ವೇದಿಕೆ ಎಡತ್ತಂದಾಂಡ ಇತ್ತದ ಮತ ಹೊಸ ಹೊಸತ್ತು ಬೈದನ ಬಲೆ ತೆಲಿಪಾಲೆ ಆವಡು ಅತ್ತನ ಕಾಮಿಡಿ ಶೋ ಆವಡು ಓಲ ಮಾತೇರಿ ತೆಲಿಪನಗ ಜನಕ್ಕಲ ಆಡಿಯನ್ಸ್ ಬರ್ಬೇ ఆయన కర్మ మరి తెలిపతలు మమ్మల్ని బంజిపోయిన శురువాతను అంచాదు మనుషులు అడ్డేక మాత్ర ಅಂಚಾದ ಎಂಕ್ ತೆಲಿಪಾವನ ದೇವರ ಕಾಯಕ ಕೊಡ್ತೀರಿ ಈ ಕಾಯಕದ ಏನು ಸುರೂತ ಹೆಜ್ಜೆ ಓಲು ದೀತೆ ಎಂದು ಪಂಡದ ಕಡೆ ಓದುದು ಪೆರೆ ಅವು ಅಂಡ ಎಂಕ್ ಪುದರ್ ಕಂತಿನ ಓಲು ಒಂದು ಕೇಂಡ ದೇವದಾಸ್ ಕಾಪಿ ಕಾರ್ಡ್ನ ಬಲೆ ಚಾಪರ್ ಕತಂಡೋಡು ಇನ್ನು ನಿಕ್ಲೆಗೆ ಬಲೆ ಚಾಪರ್ ಕತಂಡದ ಮೂಲು ನಾಟಕ ತುಯ್ಯರುಂಡು ನಿಕ್ಲು ಬಂಜಾರ ತೆಲಿಪೆರು ಉಳ್ಳಾರು ಇಂದು ತೆಲಿಕೆ ದಾಲತ್ತೆ ಆರು ತೆಲಿ ದಾಯಕೆಂದುಕೇಂಡ నేను దాయందు పనిపోయింది బండ ಜನಕ್ಕುಲು ಬೇತೆ ಹೆಂಚಿನಲ್ಲ ಪನಾಡು ಯಾನವೇನು ಮನಸ್ಸಿಗೆ ತೆತ್ತೋನುಜಿ ಎನ್ನ ಮಾಸ್ಟ್ ಏನನ್ನು ಒಂದು ಪರಿಪೂರ್ಣ ಕಲಾವಿದ ಏರು ಮಲ್ತೀನಿ ಎಂದು ಕೇಂಡ ಅವು ದೇವದಾಸ್ ಕಾಪಿ ಕಾರ್ಡ್
ಅಂಚಾದ ಯಾನ ಯಾಪಲ ಅರ್ನ ಋಣೋಟುಲ್ಲು ಎಂದು ಈ ಪೊರ್ತಿ ವೇದಿಕೆ ಪನ್ಪೆ ಕುಡೊಂಜಿಂಚಿನ ಅಂತ ಕೇಂಡ ಇದ್ದದ ಏನೇ ಕಡೆ ಒಂಜಿ ಬನ್ನಗ ತುಯ್ಯಾನೆ ಇತ್ತದ ಜೋಕುಲ್ನ ಓಡಿಬಿಟ್ಟು ಬಂಡ ಅಲ್ಪ ಗೆಸ್ಟ್ ನಕ್ಲು ಮಾತ ಕುಳ್ಳುದೇರು ಆಯ್ತಾ ಬರೀಕ್ ಜೋಕುಲ್ ಬತ್ತ ನೀ ಸೆಲ್ಫಿದೆ ಪೊಡಿ ಆವು ಬಲ್ಲೆ ದಿಪ್ಪುಳಿ ಒಂದು ಅಂಡ ಜೋಕುಲು ಸೆಲ್ಫಿ ದೆಪ್ಪುನಿ ಬಂಡ ಜೋಕುಲ್ ಒಂಜಿ ಪಲ್ಲೆಗೆ ನಿಮೆ ಆ ತಾರೆಡು ನುಂಗುದಿನ ತಾರೆ ಉಂಡ ತೂಲೆ ಮೇಲೆ ಏರಿ ಅಂತ ಬುಜಿ ಬಲೆಯರೆ ಮೇರೆ ನಾನು ನುಂಗಲೆ ತಾರೆ ಅವು ಸೆಲ್ಫಿಗಿಂದ ಅವು ಒಂದು ಚೂರು ಅಂಚುಂಚು ಬಾ ಮುಂಚ ಅಂಡ ಜೋಕುಲು ಹೇತು ಬದಲಾತ ಅಂದ್ಕೊಂಡ ಆತ ಮೆಚೂರ್ ಆತ ಅಂದ್ಕೊಂಡು ಈಗ ಇತ್ತದ್ದು ಜೋಕ್ಲಿನ ಕೆಲವು ಕಾರ್ಬಾರ್ತವನಾಗ ಎಂಕಲು ದಾಲ ಹತ್ತು ಎಂದ್ಕೊಂಡ ನಮ್ಮ ಇತ್ತೆ ಟಿ ವಿ ಎತ್ತೋ ಕಾರ್ಯಕ್ರಮಗಳು ತೂಪ ಕಾಮಿಡಿ ಶೋ ತೂಪ ಅವೇನು ಮಾತ ತೂನಾಗ ಎತ್ತು ಜೋಕುಲು ಹುಷಾರ ಆವಡು ಅಂಡ ಕುಡಂಜಿಂಕಿನ ಅಂತ ಕೇಂಡ ನಮ್ಮ ವೇದಿಕೆ ಮಾತ್ರ ಹುಷಾರಾಪುನತ್ತು ನಮ್ಮ ಇಲ್ಲಲ್ಲಿ ನಮ್ಮ ಹುಷಾರಾವಡು ನಮ್ಮ ಇಲ್ಲಲ್ಲಿ ಎಂಚಿನ ಬಂಡ ಇನಕೇನು ಜೋಕುಲು ಹೆಚ್ಚ ಅಲೆಬಿರ ತಾಟಿ ಬಟ್ಟು ಜೋಕುಲು ಅಂಚಾದ ನಮಕ್ ಸುರೂಕು ನಮ್ಮ ದಾದಾವಡು ಕೇಂಡ ನಮ್ಮ ಪೆದಿ ಅಪ್ಪೆಮ್ಮಗ ಎಡ್ಡ ಜೋಕುಲು ಆವಡು ಐಡ್ದು ಬೊಕ್ಕ ಊರುಗು ಪುದರ್ಕ ನೋಡು ಐಡ್ದು ಬೊಕ್ಕ ನಮ್ಮ ಗ್ರಾಮಕ್ಕೆ ಪುದರ್ಕ ನೋಡು ಅಂಚನೆ ತಾಲೂಕು ರಾಜ್ಯ ದೇಶಕ್ಕೆ ಪುದರ್ಕ ನೋಡು ಇತ್ತ ಎಂಕ್ಲು ಎಂಚಿನ ಆತನಂದು ಕೇಂಡ ಎಂಕ್ಲು ಮೋನೆ ಬಣ್ಣ ಪಾಡ್ದು ಜನಕುಲೇನು ತೆಲಿಪಾದು ಎಂಕ್ಲು ಇಂಚ ಪುದರ್ ಕೊಡ್ತಾರೆ ಈ ವೇದಿಕೆ ಸನ್ಮಾನ ಆವಡುಂದಾಂಡ ಎನ್ನ ಯೋಗಾಂದೆ ಎನ್ನುವೆ ದಯ ಪಂಡ ಯಾನಿ ಅಂಬೇಡ್ಕರ್ ವೇದಿಕೆಡು ಯಾನಿ ಇನ್ನಿ ಸುರೂಕು ಬತ್ತಿನತ್ತು ಏತೋ ನಾಟಕ ಮಲ್ತಿನ ವೇದಿಕೆ ಅತ್ತಂದೆ ಕೃಷ್ಣ ಸ್ಪರ್ಧದ ಬಗ್ಗೆ ಈ ವೇದಿಕೆ ಬತ್ತಿದ್ಯಾನು ಪಾತ್ರದ ಸನ್ಮಾನದ ತಂದು ಪೋತಿನ ವೇದಿಕೆ ಈ ವೇದಿಕೆಗೆ ಆತ ಕಳೆ ಉಂಡು ಖಂಡಿತ ಅಂಚಾದ ಯಾನ್ ಮಾತ್ರ ಪಾತ್ರ ಸುಮಾರು ಜನ ಒಳ್ಳೆ ನಿಖಲ್ ಖಾಲಿ ಅನ್ನ ಪಾತ್ರೆಗೆ ಏನತ್ತು ನಳಿನ್ ಕುಮಾರ್ ಕಟೀಲ್ರು ಆತ ಮಲ್ಲ ಜನ ಅನ್ಲ ರಡ್ಡೇ ಪಾತ್ರೋಡು ದಾಯಿ ಉಂತಾಯಿರಂದು ಕೆಂಡ ಅರ್ನ ಬರಿಟ ಕುಲ್ದಿನ ಜನಕ್ಕುಳು ಅಂಚ ಉಳ್ಳೇರು ಪಂಡ ಆತ ಪಾತ್ರೆ ನಕ್ಲು ಬರಿಟ ಉಳ್ಳೇರು ಶರಣ್ ಪಂಪೈಲಾವಡು ಅತ್ತಂದಾಂಡ ಬೋಳಿಯಾರು ಸಂತೋಷ್ ಸೈಕುಲಾವಡು ಅಕ್ಕಲ ಮತ್ತು ಪಾತೆರ ಅಂದು ಬಂಡ ಅವು ಬೊಕ್ಕ ಬೇತೆಯರ್ಲ ಕಡಪುಡು ಎಂಜ್ಲೆ ಚೀಟ್ ಅಣ್ಣ ಯಾವ್ಗೆ ಸಂತೋಷ ಅಣ್ಣ ಯಾವ್ಗೆ ರಡ್ಡು ಪಾತೆರ ಬಣ್ಣ ಅದನ್ನು 10 ಪಾತೆರ ಬಾರೆ ಅಂಚ ಮಾತ ಯಾನು ಮೂಲ ಪಾತೆರ್ನಲ್ಲ ಬೊಕ್ಕ ಮುಕುಲ್ಲ ಐನೇ ಪಣ್ಣುವೇರು ಬೊಕ್ಕೊಂಜಿಂಚಿನ ಅಂದ್ಕೊಂಡು ಯಾನು ನಾಟಕದೆ ಯಾನ ನಾಟಕೊಡಿ ನೀ ರಮ್ಯ ದೇವದಾಸ್ ಕಾಪಿ ಕಾಟ್ರಿನ ಟೀಮುಡು ಯಾನು ಉಳ್ಳ ಅಂದಂಡ ಯಾನ್ಲ ಪಣ್ಪುಣ ಐನೇ ಉಳ್ಗುಲು ಏತು ಪಾತಿರ್ನ ಯಾ ಜನ ಯಾಪ ಶುರು ಮಾಡ್ತೀನಿ ಬಾರಿ నేను పన్ను దాగందుకండి ఆయన వృత్తి ఆయన మళ్ళాగే దాగందుకండి వేదిక బత్తు పక్క అక్కలు పాత్రోడే పండుదే ಬತ್ತುಪ್ಪುನಿ ಅಕ್ಲೆ ಲೆತ್ತಿದನೆ ಪಾತೆರ್ರೆ ಬೋಡಾದು ಅಂಚಾದ ಅಕ್ಲು ಪಾತೆರ್ನ ತಪ್ಪತ್ತೆ ನಮಕೇನ್ನ ತಪ್ಪತ್ತೆ ಅಂಡ್ ಅಕ್ಲನ ಪಾತೆರದ ಪ್ರತಿ ಒಂದು ಶಬ್ದಲೇನು ನಮ್ಮ ಮನಸ್ಸು ದೆತೊನ್ನ ಮುಖ್ಯ ಒಂದು ನೆನಪುದಿಲ್ಲ ಅಂಚಾದ ಯಾನು ನನ್ನದಲ್ಲ ಪಾತ್ರೆ ಜೊತ ಅಲ್ಲೇ ಎನ್ನ ಪಕ್ಕತೆ ನಲ್ಲಿ ನನ್ನೆ ಬಂಡಾವ ಡೈಲಾಗ್ ಯಾನು ಇತ್ತ ನಾಟಕ ಆಯರಂಡು ಆಯ್ತಾ ಯಾನು ಸುರು ರಂಗಭೂಮಿ ಹಿಡಿದು ಬತ್ತಿನ ಹಿಡ್ದು ಅವರ ರಂಗಭೂಮಿದನೇ ಒಂಜಿ ಡೈಲಾಗ್ ಸುರುಟು ಪನ್ಪೆ ಎಂಕ್ ದುಂಬುರಿ ಪಂತೆಗೆ ಪನ್ಪಣಂಚಿನ ನಾಟಕದ ಡೈಲಾಗ್ ಹೆಂಗೆ ಭಾರಿ ಇಷ್ಟ ದೈಗೆ ನಿಗೇಂಡ ಐಟ್ ಎನ್ನ ಅಪ್ಪೆಮ್ಮಗ ಎಂಕ್ಲು 3 ಜನ ಆಣು ಜೋಕುಲು ಒಂಜಿ ಪೊಣ್ಣು ಎಂಕ್ಲಿಗೆ ಏರೆಗ್ಲ ಮದ್ಮೆ ಆತಿಜಿ ಐಟ್ ಮಲ್ಲಯ್ಯ ಯಾನ್ ಎಂಕೆ ಮದ್ಮೆ ಆತಿಜಿ ఒక ಬೇತಕ್ಲೆಗ ಆವ ಅಂಚಾದ ಅಪ್ಪೆಮ್ಮೆ ಪಿದೈ ಎನ್ನ ಕಾತೊಂದೆಪ್ಪರು ಯಾನಪ್ಪಗ ಎನ್ನ ಎಂಟ್ರಿ ಹಾಕೊಂಡು ಯಾನು ಬತ್ತಿ ಬೆಟ್ಟಿಗೆ ಅಪ್ಪೆಮ್ಮೆಗೆ ಇವು ಓಡೋದಿನ ಮೈ ಹುಳಗಡೆ ಓಡೋದಿನ ಮೈ ಯಾನು ಪೊಣ್ಣು ತೀಯರೆ ಇದು ಹುಳಗಡೆ ಹೋಗ್ಬಿರಮ ಪೊಣ್ಣನ ಯಾಪಳ ಬಜೆಟ್ ಲಕ್ಕನಗನೆ ತೂ ಅಪ್ಪಗ ಒರಿಜಿನಲ್ ಫ್ರೆಶ್ ಉಪ್ಪುಂಡು ಒರ್ಮನ ಗಂಟೆ ಮೇಕಪ್ ಆಯ್ವಾಗ ಡೂಪ್ಲಿಕೇಟ್ ಒಟ್ಟು ಈತ ಹುಳಗಡೆ ಪೊಣ್ಣು ತೀರಬೋತೇವ ಅಂದು ಅಮ್ಮ ಯಾನು ಪೊಣ್ಣು ತೀರಬೋತೆ ಪೊಣ್ಣನ ಸೀದ ಬೋದಿಕಂಡೆ ಈ ಎಂಕ್ಲೆಲ್ಲ ಮರ್ಮಲ ಆದ ಬರ್ಪಣ ಹೌದಾ ಮೀ ಮರ್ಮಲ ಆದ ಬರ್ಪಣ ಅಂದಕೇನಿ ಮಕ್ಕ ಇಂಚ ಮಾಮಿ ಆದ ಬರ್ಪರಕೇನ್ ನೋಡ ಹೌದಾ ಮಂಚಕೇನಿ ಯಾರಿಗೇಂಡೆ ಈ ಎಂಕ್ಲೆಲ್ಲ ಮರ್ಮಲ ಆದ ಬರ್ಪಣ
ಅයි ಕಾಲು ಬಂಡಲೆ ಮರ್ಮಲಾದ ಬರ್ಪೆ ಅಡೆ ಇಂಕ ಸುರುಟು ಇರ್ನ ಮಗಂತು ಓಡು ಬಂಡಲ್ ಈಗಲೇ ಇಂಜಿನ ತಿಳಿಬನ್ ಕರ್ಮೋನ ಹೌದಾ ಬಾಲಂಚಗೆಣ್ಣಿ ಹಾಲು ಎಣ್ಣಿನಿ ಯಾ ನಾನು ನಂಬೆಣ್ಣಿ ಬಕ್ಕ ಮಂಗಿಲ್ದ ಜೋರು ಎಲ್ಲಾರು ಕೊಂಡು ಆರು ಗಡಿಬಿಡಿ ಹಾಕಿಟ್ಟು ಟ್ಯೂಬ್ ಲೈಟ್ ಬಟ್ಟಿ ಕಂಡ ಮೋನೆ ಚೆಕ್ ಪೊಟ್ಟಿತ್ತು ಅರೆ ಪುಷ್ಪಕ್ಕ ಇರ್ನ ವೀಡಿಯೋ ಐತಿನ ಅಂತ ಪುಗೆ ವೇಟ ಒಯ್ಟ್ಲೈತಿ ಸತ್ಯ ಬಂಪೆ ಕಮಲಕ್ಕ ಈ ಜೋಕುಲ್ ಮಾಡ್ಬಿಟ್ಟು ಬಂದ ಭಾರಿ ಒಂಜಿ ಖುಷಿ ಆಯ್ತಿ ನಮೇ ಈ ಗುತ್ತದಲ್ಲಾರ್ದಾರ 65 ನಾಟ ಆಯ್ತು ಕೆಪ್ಟನ್ ಎದ್ದಿತ್ತು ಮಗ ಅರೆ ಹೇಳಂಚಿನ ದಾತ ಬಂಡೆ ಈ ಜೋಕುಲು ಬೂರುನಿ ಲಕ್ಕುನ್ ಬಂಡ ಖುಷಿ ಆಯ್ತ ಅಂಚಾದ ನನ್ನ ಪೋಯ್ದು ಹಾಕುವೇರು ಅವು ಡೈಲಾಗ್ ಆತು ಅವೆನ್ನ ಸ್ವಂತ ಅಂಚಾದ ಇನ್ನಿತ ದಿನ ವೇದಿಕೆಯಲ್ಲಿ ಎತ್ತದು ಪಾರಿ ಪೊರ್ಲುಡೆ ಗೌರವ ಮಲ್ತಾರೆ ಅವಳ ಈತು ಜನ ಗಣ್ಯರ್ನೆದ್ರು ಗಣ್ಯರ್ನ ನಡುಟು ಕುಲ್ಲೋಡು ನಾಂಡ ಆಯ್ಗೆ ಯೋಗ ಭಾಗ್ಯ ಬೋಡಿಗೆ ಆ ದೇವರು ಯಾ ನಂಬಿನ ದೈವ ದೇವರು ಎಂಕ ಯೋಗ ಕೊರ್ನೇರ್ದ ಅವರ ಮುಕುಲ್ನ ನಡುಟು ಕುಲ್ಲದ ಇಂಕ ಸನ್ಮಾನ ದೆತ್ತೊಂದಂಚಿನ ಭಾಗ್ಯ ತಿಕ್ಕಡು ಈ ಸನ್ಮಾನ ಕಾರಣ ಏರಂದು ಕೇಂಡ ನಮ್ಮ ಮುಲ್ತ ಅಗ್ನಿ ಬಾಯ್ಸ್ ಸರ್ಕಲ್ ತೊಕ್ಕೋಟು ಮುಕ್ಲೇರ್ ದಾದು ಎಂಕಿ ಬೀದಿ ఇక్కడ ಸನ್ಮಾನ ಆತನು ಈ ಸನ್ಮಾನ ಯಾನ್ ಯಾಪ್ಪಲ ಚಿರಋಣಿ ಆಪೆ ಯಾದು ಉಪ್ಪು ಬಂಡದು ಎಲ್ಲ ನಾಟ್ಟು ಪತೇರ ಮುಗ್ಬೆ